ಒಂದು ಪ್ಲೇಸ್ ಮಸ್ತ್ ಟೈಮ್ ಬಕ್ಕ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಮಲ್ತಂದುಲ್ಲ ಅನ್ಸದ್ ಮಸ್ತ್ ಖುಷಿ ಆವೊಂದುಂಡು. ಪೂರ ಒಂಜೊಂಜಿ ಗೋಣಿ ಸಮ್ಮ ಜಿಂಜಲಿ ಫುಲ್ ಹಾ ಸ್ಟ್ರೋಕಾಂಡ್ ಅದು ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಅಂಕಲ್ ಕಿನ್ನ ಮಟ್ಟದ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಮಲ್ಪೋಡ್ ಪಂದುಲ್ಲ ಅನ್ಸಾದ್ ಇತ್ತೆ ಪ್ರಿಪರೇಷನ್ ಮತ್ತ ಆ ಒಂದುಂಡು ಬಲೆ ಇತ್ತೆ ಫಸ್ಟ್ ಎಂಕಲ್ನ ಪ್ರಿಪರೇಷನ್ ತೂಕ ತುಲೆ ಮುಲ್ಪ ಮತ್ತ ಕ್ಲೀನ್ ಮಲ್ತೊಂದು ಪೂರ ಪ್ಲೇಸ್ ಮತ್ತ ಇಸೆ ಲೈಕ್ ಮಲ್ತ್ ಇದು ತುಲೆ ಕ್ಲೀನಿಂಗ್ ಪೂರ ಸ್ಟಾರ್ಟ್ ಆತುಂಡು. ನನ್ನ ಇತ್ತೆ ನಮ್ಮಲ್ಲ ಕ್ಲೀನಿಂಗ್ ಪೂರ ಸೇರೋಡು. ಒಂದು ಪ್ಲೇಸ್ ಮಸ್ತ್ ಟೈಮ್ ಬಕ್ಕ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಮಲ್ತಂದುಲ್ಲ ಅನ್ಸದ್ ಮಸ್ತ್ ಖುಷಿ ಆವೊಂದುಂಡು. ಫ್ರೆಂಡ್ಸ್ ಒಂದು ಎಂಕಲ್ ನಾಸರ ಬೀಚ್ ಈ ವೆದುರ್ತು ಅವೇನು ಎಂಕಲ್ ನಿಂತೆ ಬರೋದಿಲ್ಲ ಸೈಕಲ್ ರೈಡ್ದಾಗಲು ಬೇಗ ಬಲ್ಲ ಎಂಕಲ್ಲ ಬೀಚ್ ಇದು ಎಂಕಲ್ ನ್ಯೂ ಇಯರ್ ಸೆಲೆಬ್ರೇಷನ್ ದೈಕ್ ಪೊಯ್ಯ ಬತ್ತಂಪೋರೆ ಬೈದ ಬೇಗ ಬೇಗ ಪೂರ ಒಂಜೊಂಜಿ ಗೋಣಿ ಸಮ್ಮ ಜಿಂಜಲಿ ಫುಲ್ ಜಿಂಜಾಗ ಪಸೋಕ ಆಂಡತ ಬಲಿ ಬಲೆ ಬಲ ಅವು ಅಡೆ ಮುಟ್ಟ ಬಸಂಬಲಿ ಗಾಡಿ ದಡೆ ಮುಟ್ಟ ಆಂಡದಿ ಬಲಿದಿ ಹೋಯ್ದಿ ಪೂರ ಅಂಚನೆ ಒಂಜಿ ದಿಕ್ಕ ದೋರ್ಪುನ್ ಬಡ್ಸಿದಾನೆ ಹಾ ಸ್ಟ್ರೋಕಾಂಡ್
ಅದು ಹೊಸತ್ತು ಬರ್ಬೇಕಲ್ಲ, ವೈಟ್ ಬರ್ಬೇಕಲ್ಲ. ಅದು ಬೊಕ್ಕ ವಿಡಿಯೋ ಮಾಡ್ಪುಪ್ಪನ್ ಮೌಲ್ಯ ಅಲ್ಲಿ ನಿಲ್ಲು, ಮೌಲ್ಯ ಅಲ್ಲಿ ನಿಲ್ಬೇಕಂತ. ವೈಟ್ ಆಗ್ತಂಗೆ. అంటే సైడ్ ఊరే వచ్చేది 150 మా సైడ్ guys, pura ikkala urda ಬೇಕಿರು ಒಳ್ಳೆದೆ ಇಲ್ಲತಾ ಹಾಯ್ ಫ್ರೆಂಡ್ಸ್, ಎಂಕಲ್ನ ಪೂರ ನ್ಯೂ ಇಯರ್ ದ ಪ್ರಿಪರೇಷನ್ ಆಂಡ್ ಬಲ್ ಎಂಕಲಿತೆ ಯಾವೇನು ತೂಕ ಐತೆ ಎಂಕಲ್ನ ಫ್ರೆಂಡ್ಸ್ ನಾಗಲೇನು ಪೂರ ಮೀಟ್ ಹಾಕ. ಇದು ಎಂಕಲ್ ಡಿನ್ನರ್ ಸ್ಟಾರ್ಟ್ ಮಾಡ್ತಂದುಲ್ಲ. Happy New Year! ಶ್ರೀಯಾ ಪೊಯ್ಯದ ಕೊಡ್ತಿದೆ. ವಿಡಿಯೋ ಮಾಡ್ಕೊಡ ಕೊಡ್ಲೆ.